ಏಪ ಬರ್ಪುಂಡು ಕಾತ್ ಮಿಲ್ಲ ಚುಚ್ಚುನ್ ಮಾರೆ ಈ ಮರ್ಲೆದಿ ಅಂಚ ಇಂಚ ಅಪ್ಪ ಅಮ್ಮನ ಮರ್ಯಾದೆ ದೆಪ್ಪ ಬೊಕ್ಕ ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ನೀನು ಮಸ್ತ್ ಖುಷಿಟುಲ್ಲೆ ಎನ್ನ ಖುಷಿಗೆ ಕಾರಣದಾದ ಅಂದು ತಮ್ನೇಲ್ ತೂದೆ ಗೊತ್ತಾದಿಪ್ಪು ನಿಕ್ಲೆಗ್ ಎಂಕಲ ಒಂಜಿ ಯೂಟ್ಯೂಬ್ದ ಕಡೆರ್ದು ಎಂಕಲ ಒಂಜಿ ಗೂಗಲ್ ಆಡ್ಸೆನ್ಸ್ ಪಿನ್ ಬತ್ತುಂಡು ಇನಿ ಬ್ಲಾಗ್ ಬೇತೆದಾಲ ಬ್ಲಾಗ್ ಅತ್ತು ಇನಿ ಎನ್ನ ಐವ ಬ್ಲಾಗ್ ಆತುಂಡತ ವಿಡಿಯೋ ಐನ ಐಟ್ ಎನ್ನ ಜರ್ನಿ ಎಂಚೆತ್ತುಂಡು ಎಂಕ್ ಏರ್ ಪುರ ದಾದ ಪುರ ಪಂಡೇರ್ ಐನ ಬಗ್ಗೆ ಒಂತೆ ಪಾತೆರ್ಗ ಅಂದು ಈ ಬ್ಲಾಗ್ ಮಲ್ತೊಂದುಲ್ಲೆ. ಪ್ಲೀಸ್ ಎನ್ನ ಚಾನಲ್ಗೆ ಏರಂಡಲ ಸಬ್ಸ್ಕ್ರೈಬ್ ಆದಿಜ್ಜಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ನಮಕ್ಕುಂದು ತಿಕೊಡಂಡ ನಮ್ಮ ಚಾನಲ್ಡ್ 1000 ಸಬ್ಸ್ಕ್ರೈಬರ್ ಬುಕ್ಕ 4000 ವಾಚ್ ಅವರ್ ಕಂಪ್ಲೀಟ್ ಆಪುಂಡು. 4000 ವಾಚ್ ಅವರ್ ಪಂಡ 4000 ಗಂಟೆ ಆವಡು ಎಂಕ್ಲೆನ ವಿಡಿಯೋ ತೂದಾನಗ ಪೂರಾಕ್ಲು ತೂದಾನಗ ಗಂಟೆ ಬುರುಂಡು. ಅಪಗ ಆ 4000 ಗಂಟೆ ಆವಡು ಐಟ್ ಬುಕ್ಕ ಮಾನಿಟೈಸೇಷನ್ ಅಪ್ಲೈ ಪಾಡ್ರೆ ಅಪ್ಲೈ ಮಂತನ ಮಾನಿಟೈಸೇಷನ್ ಆನ್ ಆಪುಂಡು. ಅವು ಐ ಬುಕ್ಕ ವಾಪಸ್ $10 ಕಂಪ್ಲೀಟ್ ಮನ್ಪೊಡು ಎಂಕ್ಲ. ಈ ಪಿನ್ ಬರೊಡಂಡ $10 ಕಂಪ್ಲೀಟ್ ಮನ್ಪೊಡು. ಅವು ಐ ಬುಕ್ಕ ಪಿನ್ ಪೋಸ್ಟುಡು ಬರ್ಪುಂಡು. ಪೋಸ್ಟುಡು ಎಂಕ್ಲೆಗ್ ಕಡ್ಪೊಡುವೆರ್. ಐಟ್ ಬುಕ್ಕ ಉಂದು ಪಿನ್ ಬತ್ತುಂಡ ಎಂಕ್ಲೆಗ್ ಪೇಮೆಂಟ್ ಬರ್ಪುಂಡು ಅರ್ಥ. ಅಂಡ ಪೇಮೆಂಟ್ ಸಡನ್ ಆದ್ ಬರ್ಪುಂಡು ಐಕ್ಲ $100 ಕಂಪ್ಲೀಟ್ ಆವಡು ಪೇಮೆಂಟ್ ಬರೊಡಂಡ. ಐಟ್ ಬುಕ್ಕ ಒಂದು ಪೇಮೆಂಟ್ ಕೊರ್ಪೆರ್. ಬುಕ್ಕ ಕೆಲವೆರ್ನ ವಿಡಿಯೋ ಬೇಗ ರೀಚ್ ಆಪುಂಡು ಅಂಚಾದ್ ಕೆಲವೆರೆಗ್ ಬೇಗ ಕಾಸು ಬರ್ಪುಂಡು ಯೂಟ್ಯೂಬರ್ದು. ಕೆಲವೆರ್ನ ವಿಡಿಯೋ ಬೇಗ ರೀಚ್ ಆಪುಜಿ ಜನಕ್ಲೆಗ್ ಅಂಚಾದ್ ಸ್ಲೋ ಆದ್ ಪಿನ್ ಪೇಮೆಂಟ್ ಪೂರ ಸ್ಲೋ ಆಪುಂಡು ಬಣ್ಣಗ. ಫೈನಲಿ ಎನ್ನ ಗೂಗಲ್ ಆಡ್ಸೆನ್ಸ್ ಪಿನ್ ಬತ್ತುಂಡು ಮಸ್ತ್ ಖುಷಿ ಆಪುಂಡು. ಇಂದೆಕ್ ಮಸ್ತ್ ವೇಟ್ ಮಂತೆಯಾನ್ ಎಂಕುಂದು ಬರೂಂದು ಬರುವ ಅಂದ್ ಒಂಜ ಬರೋ ಇಜ್ಜಂಡ ಬರಂದ್ ಅಂಚ ಒಂಜಿ ಡೌಟ್ ಇತ್ತುಂಡು. ಫೈನಲಿ ಬತ್ತುಂಡು ಅವ್ವೆ ಖುಷಿ. ಏಪ ಬರ್ಪುಂಡು ಕಾತೊಂದಿತ್ತೆ ಯಾನ್ ಅಪ್ಪ ಏಪ ಪತ ಬರ್ಪೆರಂದ್ ಪೋಸ್ಟುಡು ದಾದಾಲ ಇತ್ತುಂಡು ನಾವು ಅಪ್ಪನೇ ಪತ ಬರ್ಪುನೆ ಅಂಚಾದ್ ಅಪ್ಪ ಏಪ ಮಧ್ಯಾಹ್ನ ಏಪಲ ಬನ್ನಗ ಅಪ್ಪನ ಕೈಟ್ ದಾದ ಎಪ್ಪುಂಡು ತೂಪುನೆ ಪೋಸ್ಟ್ದ ಮಿನಿ ಬತ್ತುಂಡ ಅವು ಎಂಕೆ ಆದಿಪ್ಪುಂಡು ಅಂಚಾದ್ ಮಸ್ತ್ ಖುಷಿ ಆಂದಿನಿ ಕೊಂತು ಕೊರ್ನಗ. ಯಾನಿನಿ ಜೆತ್ತಿತ್ತೆ ಅಮ್ಮ ಪಂಡೆರ್ ಅಪ್ಪ ದಾದನ ಕೊಂತೆರ್ ಈ ದಾದ ಕಾತೊಂದಿತ್ತವು ಐನ್ ಕೊಂತೆರಂದ್ ಅಪ್ಪಗ ಎಂಗ್ ಗೊತ್ತಾಂಡ್ ಪಿನ್ನೆ ಬತ್ತುಂಡು. ಇನಿ ಬತ್ತುಂಡು ಫೈನಲ್ ಆದ್ ಮಸ್ತ್ ಖುಷಿ ಆಪುಂಡು. ಉಂದೆಕ್ ಮಾತ ಕಾರಣ ನಿಕ್ಲೆನ ಈತ್ ಸಪೋರ್ಟ್ ಇತ್ತುನೆದರ ಇಂದು ಈತ್ ಬೇಗ ಬರ್ರ ಕಾರಣ ಉಂಡು. ಯಾನ್ ಸ್ಟಾರ್ಟ್ ಮನ್ಪುನಗ ಈತ್ ಬೇಗ ಬರುಂದು ಎನ್ನಿಜ್ಜಂಡ್ ಇತ್ತೆ ಎನ್ನ ಖಾಲಿ ಐವ ವಿಡಿಯೋ ಆಯ್ನಾತೆ ಐವ ವಿಡಿಯೋ ಆನಗನೆ ಬತ್ತುಂಡು ಅಂಚಾದ್ ಮಸ್ತ್ ಖುಷಿ ಆಂಡ್. ಬುಕ್ಕ ಉಂದು ಬರೆರೆ ಎಂಕ್ ಹೆಲ್ಪ್ ಮಂತುನೆ ಎನ್ನ ಅಣ್ಣೆ ಬುಕ್ಕ ಯೂಟ್ಯೂಬರ್ದ ಒಂಜಿ ಅಕ್ಕ ಶ್ವೇತಾ ಪೂಜಾರಿ ಪಂಡ್ ಆರೆಂಕ್ ಮಸ್ತ್ ಹೆಲ್ಪ್ ಮಂತೆರ್. ಎನ್ನ ಅಣ್ಣಗ್ $10 ಆಯ್ ಬೊಕ್ಕ USA ಟ್ಯಾಕ್ಸ್ ಅವು ಫಿಲಪ್ ಮನ್ಪರೆ ಪೂರ ಇಪ್ಪುಂಡತ. ಅವು ಆಯ್ಗ್ಲ ಸರಿ ಆತ್ ಗೊತ್ತಾಯಿಜಿ $10 ಆಯ್ ಬುಕ್ಕ ಮಲ್ತನಗ ಅವು ದಾದಾಂಡಲ ಆವೊಂದೇ ಇಜ್ಜಂಡ್ ಅಂಚಾದ್ ಬುಕ್ಕ ಅಕ್ಕಡ ಕೇಂದಾಂಡಲ ಅವು ದಾದನ ಅಣ್ಣಗ ಆವೊಂದೇ ಇಜ್ಜಂಡ್ ಅಂಚ ಐನ ಅಡೆಗೆ ಸ್ಟಾಪ್ ಮಲ್ತುದು ಆಯ್ನ ಊರುಗು ಪೋಯೆ ಐತೆ ಊರುಡ್ ಇಪ್ಪುನೆತ ಆಯ್ನ ಊರುಡ್ ಇಪ್ಪೆ ಮೂಲೆ ಇಜ್ಜೆತ. ಅಂಚಾದ್ ಆಯ್ನ ಊರುಗು ಪೋದು ಬುಕ್ಕ ಒಂಜಿ 2 ವಾರ ಕರಿದಾಯ್ ಬುಕ್ಕ ಬತ್ತುದು ಎಂಕ್ ಸರಿ ಮಲ್ತು ಕೊರಿಯೆ ಪೂರ ಮಲ್ತು ಕೊರ್ದಾಯ್ ಬುಕ್ಕ ಪಿರ 2 ವಾರ ದೆತೊಂಡು ಉಂದು ಪಿನ್ ಬರ್ರ ಐಟ್ ಬುಕ್ಕ ಇನಿ ಬತ್ತುನೆ. ಇನಿಕ್ 2 ವಾರ ಆಂಡ್ ಇನಿ ಬತ್ತುಂಡು 2 ವಾರ ಕರಿಂಡ 2 ವಾರ ಕರಿದ್ ಒಂಜಿ 2 ದಿನ ಆದಿಪ್ಪ ಆತೆ. ಈತ್ ಬೇಗ ಬರುಂದು ಎನ್ನಿದ್ ಇಜ್ಜಂಡ್ ಯಾನ್ ಎಂಕ್ ಬರುಂದೇ ಡೌಟ್ ಇತ್ತುಂಡು ಬತ್ತುಂಡು ಅವ್ವೆ ಖುಷಿ. ಬುಕ್ಕ ಎನ್ನ ಅಮ್ಮಗ್ಲ ಮಸ್ತ್ ಖುಷಿ ಉಂಡು. ಎನ್ನ ಚಾನಲ್ ಓಪನ್ ಮಲ್ಪೆರನೆ ಅಮ್ಮನೆ ಕಾರಣ. ಅಮ್ಮ ಪನ್ನೆಟ್ ಯಾನ್ ಓಪನ್ ಮಲ್ತುನೆ ಇಜ್ಜಂಡ ಮಲ್ಪೆರೆ ಇಜ್ಜಂಡ್ ಮಿಲ್ಲ ಚುಚ್ಚುನ್ ಮಾರೆ ಯಾನ್ ಮೂಲು ಇಲ್ಲದ ಬ್ಯಾಕ್ ಸೈಡ್ ಬತ್ತ್ ಕುಲೋಂತೆ.
ಅಂಚಾದ್ ಉಮಿಲಿ ಪೂರ ಎಂಕ್ ತಿರ್ಚುಂಡು. ಬೊಕ ನಿ ಎನ್ನ ವ್ಲಾಗ್ ಸ್ಟಾರ್ಟ್ ಮಲ್ತುದು ಎನ್ನ ಎನ್ನ ವೀಡಿಯೋಸ್ ಒಂಜಿ 5 ಒಂದ್ ಬತ್ತುಂಡು. ನಿಕ್ಲೆಗ್ ಅವು ಎಂಕ್ ಹೇಟರ್ಸ್ ನಕ್ಲಿಜ್ಜೆರ, ಬೊಕ್ಕ ಬ್ಯಾಡ್ ಕಮೆಂಟ್ಸ್ ಮನ್ಪುಜ್ಜೆರ. ಯಾನ್ ಇತ್ನೆಟ ಬ್ಯಾಡ್ ಕಮೆಂಟ್ಸ್‌ಗ್ ಬೊಕ್ಕ ಹೇಟರ್ ನಕ್ಲೆಗ್ ರಿಪ್ಲೈ ಕೊರ್ದಿಜ್ಜಂಡು. ಐಕಂದೆ ಒವ್ವ ವ್ಲಾಗ್‌ಡ್ ಪಂದಿಜ್ಜಂಡು. ಎಂಕ್ ಇಜ್ಜೆರ ಅಂದ್ ನಿಕ್ಲೆಗ್ ಅವು ಎಂಕ್‌ಲ ಉಲ್ಲೆರ್. ಹೇಟರ್ಸ್ ನಕ್ಲ ಉಲ್ಲೆರ್, ಬ್ಯಾಡ್ ಕಮೆಂಟ್ ಮನ್ಪುನಕ್ಲ ಉಲ್ಲೆರ್. ಆಂಡ ಅಯ್ನ್ ಯಾನ್ ವ್ಲಾಗ್‌ಡ್ಲ ಪಂದಿಜ್ಜಂಡು. ದಾಯೆ ಪಂಡ ಎಂಕ್ ಅವು ಪನ್ಪುನನೆ ಬೊರ್ಚಿ ಒಂಜಿ ಮಲ್ಲ ವಿಷಯನೆ ಅತ್ತು. ದಾಯೆ ಪೊಕ್ಕಡೆ ಪನ್ಪುನೆ ದಾದ ಅಂದ್ ಐಕ್ ಒಂಜಿ ಎಡ್ಡೆ ಟೈಮ್ ಬತ್ತುಂಡ ಎಡ್ಡೆ ಟೈಮ್ ಬರಡು ಪನ್ಕ ಅಪಗ ಅಂಚಾದ್ ಒಂದಿತ್ತೆ. ಪನ್ಕಾಂದ್ ದಾಯೆ ಬೊರ್ಚಿನ ಒಂದಿತ್ತುಂಡು. ಒಂಜಿ ಎಡ್ಡೆ ಟೈಮ್ ಬನ್ನಗ ಪನ್ಕಾಂದ್. ಅವು ಯಾನ್ ಇನಿ ಪನ್ಪೆ ಎನ್ನ ಎಂಕ್ ಏರ್ ಪೂರ ಹೇಟರ್ಸ್ ನಕ್ಲೆರ್, ಏರ್ ಪೂರ ಬ್ಯಾಡ್ ಕಮೆಂಟ್ ಮಂತೆರ್. ಬ್ಯಾಡ್ ಕಮೆಂಟ್ ಪಂಡ ಮಸ್ತ್ ಮಂತೆರ್ ಈ ಮರ್ಲೆದಿ ಅಂಚ ಇಂಚ. ಅಯ್ನ್ ಪೂರ ಎಂತ ಕೆದೆತೊಂಜಿ ಕಮೆಂಟ್ ಓದ್‌ವೆ ಆಡೆ ಡಿಲ್ಟ್ ಮಂತ್ ಬುಡ್ಪೆ ಆತೆ. ಬೊಕ್ಕ ಅಯ್ನ್ ಈತ್ ಉದ್ದಗೊಂಡಪ್ಪುನೆ ಬೊಕ್ಕ ವ್ಲಾಗ್‌ಡ್ ಪನ್ಕ ಅಂಚ ಪೂರ ಆಯಿಜ್ಜಿ ವ್ಲಾಗ್‌ಡ್ ಪನ್ಕಂದೆ ಆಯಿಜ್ಜಿ. ಪನ್ಕಂದ್ ಆಂಡಲ ಎಡ್ಡೆ ಟೈಮ್ ಬರಡ್ ಅಪಗ ಪನ್ಕಾಂದಿತ್ತುಂಡು. ಬೊಕ್ಕ ಎನ್ನ ಫ್ಯಾಮಿಲಿದಾಗ್ಲೇ ನನೆ ಹೇಟ್ ಮಲ್ಪೆರ್. ಅಂಚ ಪಂಡ ಎನ್ನ ವೀಡಿಯೋ ಮಲ್ಪೆರ್ ಅಂಚಾದಿಪ್ಪು ಈ ಇಲ್ಲದಕ್ಲೆನ ಮರ್ಯಾದೆ ದೆಪ್ಪ, ಅಪ್ಪ ಅಮ್ಮನ ಮರ್ಯಾದೆ ದೆಪ್ಪ, ಬೊಕ್ಕ ಅಮ್ಮಗ್ಲ ಮಗಲೆಗ್ಲ ಅಹಂಕಾರ ಅಂಚ ಪನ್ನಕ್ಲುಂಡು ಫ್ಯಾಮಿಲಿಡ್. ನಿಕ್ ದಾಲ ಬೇಲೆಜ್ಜಿ ಅಂಚ ಪನ್ನಕ್ಲ ಉಲ್ಲೆರ್. ಮಸ್ತ್ ಕೆಲವೊಂಜಿ ಪನ್ಪೆರ್ ಆಂಡಲ ಅಯ್ನ್ ತರೆಗ್ ದೆತೊನುಜಿ ಯಾನ್. ಅಮ್ಮನ್ ಪನ್ಪುನಕ್ಲ್ ಪನೊಂದಿಪ್ಪೆರ್ ಈ ಅಯ್ನ್ ತರೆಗ್ ದೆತೊನೊಚ್ಚಿಂದ್. ಅಮ್ಮನೆ ಅಂಚ ಪನ್ನಗ ಎಂಕ್ ಸಮಾಧಾನ ಆಪುಂಡು. ಅಯ್ನ್ ಬೊಕ ಯಾನ್ ಜಾಸ್ತಿ ತರೆಗ್ ದೆತೊನೊಜ್ಜಿ. ಬೊಕ ಅಣ್ಣನಕ್ಲ್ ಪೂರ ಸಪೋರ್ಟ್ ಉಲ್ಲೆರ್ ಅತ. ಎನ್ನ ಸ್ವಂತ ಅನ್ನೆ ಬೊಕ ಸಿರಿ ಅನ್ನೆ ಅಣ್ಣಂತು ಅಕ್ಲ್ ಪೂರ ಎಂಕ್ ಮಸ್ತ್ ಸಪೋರ್ಟ್ ಮನ್ಪೆರ್. ಸತೀಶ್ ಅನ್ನೆ ಅಕ್ಲ್ ಪೂರ. ಬೊಕ ಎನ್ನ ಊರ್ದಾಕ್ಲ ಸಪೋರ್ಟ್ ಮಲ್ಪೆರ್. ಅಂಚ ಪಂಡ ಡೈರೆಕ್ಟ್ ಆದ್ ಎಂಡ ಪನ್ಪುಜೆರ್ ಎನ್ನ ಅಣ್ಣಡ ಮಿನಿ ಮಿಗ್ದಿ ಯೂಟ್ಯೂಬ್ ಮಲ್ಪಲತ ಆಲೆಗ್ ಅನ ವೀಡಿಯೋಸ್‌ನ್ ಯಾನ್ ಶೇರ್ ಮಲ್ಪೆ ಎಡ್ಡೆ ಆವಡ್ ಅಂಚ ಅಣ್ಣಡ ಎನ್ನ ಊರ್ದಾಕ್ಲ ಪನ್ನಕ್ಲ್ ಉಲ್ಲೆರ್. ಊರ್ದಾಕ್ಲ ಎಂಕ್ ಗೊತ್ತಿಜ್ಜಂದೆ ಕೆಲವೆರ್ ಸಪೋರ್ಟ್ ಮನ್ಪೆರ್. ಅಂಚ ಹೇಟ್ಲ ಮಲ್ಪೆರ್. ಓಲು ಎಡ್ಡೆನ್ನ ಇಪ್ಪುಂಡು ಅಲ್ಲ ಹಾಲ್ಲ ಇಪ್ಪುಂಡತ ಅಂಚೆನೆ ರಡ್ಲ ಮಿಕ್ಸ್ ಆದುಂಡು. ಬೊಕ್ಕ ಎನ್ನ ಒಂಜಿ ರಡ್ಡ್ ವ್ಲಾಗ್‌ಗು ಬತ್ತಿಪ್ಪೆರ್ ಎರಂಡಲ. ಅಕ್ಲೆಗ್ ಬುಕ್ಕ ಬೇತಾಕ್ಲೆ ಪನ್ಪೆರ್ ಆಲ್ನ ವ್ಲಾಗ್‌ಡ್ ಪೋವೊರ್ಚಿ ಇಡೀ ತೂಪೆರ್ ಆಲ್ನ ವ್ಲಾಗ್‌ಡ್ ಪೋವೊರ್ಚಿ ಅಲ್ ವೀಡಿಯೋ ಮಲ್ಪಲ್ ಮಾತಕ್ಲೆ ತೂಪೆರ್. ಅಂಚ ಪಂಡದಾಕ್ಲೆನ್ ವೀಡಿಯೋಗ್ ಬರ್ಪುನಕ್ಲೆನ್ಲ ಸ್ಟಾಪ್ ಮಲ್ಪುನಕ್ಲ್ ಉಲ್ಲೆರ್. ಅಯ್ಕ್ ಪೂರ ಒಂಚೂರು ಬೇಜಾರ್ ಆತುಂಡು. ದಾಯೆ ಪಂಡ ಏರಂಡಲ ಎಂಕ್ಲೆನ ವ್ಲಾಗ್‌ಡ್ ಬರ್ಪೆರ್ ಪನ್ನಗ ಎಂಕ್ಲೆಗ್ ಒಂಜಿ ಖುಷಿ ಇಪ್ಪುಂಡು. ಅವು ಎಂಕ್ಲೆನ ಫ್ರೆಂಡ ಆತೆ ಏರಂಡಲ ಖುಷಿ ಇಪ್ಪುಂಡು. ಬೊಕ ನೆಕ್ಸ್ಟ್ ಅಕ್ಲ್ ಬರ್ಪುಜಿ ಪನ್ನಗ ಬೇಜಾರ್ ಆಪುಂಡತ. ಅಂಚ ಅವೊಂಜಿ ಬೇಜಾರ್ ಇತ್ತಿಂಡ ಅವು ಪೂರ ಅಡ್ಜಸ್ಟ್ ಆಪುಂಡು ಬೇಜಾರ್ ಆಂಡಲ ಮಲ್ಲೆಜ್ಜಿ. ಹೇಟರ್ಸ್ ನಕ್ಲ್ ಇಪ್ಪಡ್ ಬ್ಯಾಡ್ ಕಮೆಂಟ್ಸ್ ಮನ್ಪುನಕ್ಲ್ ಇಪ್ಪಡ್ ಆಂಡ ನಿಕ್ಲೆ ಸಪೋರ್ಟ್ ಮಲ್ತೊಂದಿತ್ತುಂಡ ಅವ್ವೆ ಯಾವು ಎಂಕ್. ಅವೇ ಒಂಜಿ ಮಲ್ಲ ಖುಷಿ. ಹೇಟರ್ಸ್ ನಕ್ಲೆಗ್ ಬ್ಯಾಡ್ ಕಮೆಂಟ್ ಮನ್ಪುನಕ್ಲೆ ತಡೆ ಹಾಳ್ ಮಂತೊಂದು ಆವಂದ್. ಎಂಕ್ ಎನ್ನಮ್ಮ ಸಪೋರ್ಟ್ ಮನ್ಪೆರ್ ನಿಕ್ಲೆ ಸಪೋರ್ಟ್ ಮಲ್ಪರ್. ಬೊಕ್ಕ ಊರ್ದಾಕ್ಲೆ ಕೆಲವೆರ್ ಸಪೋರ್ಟ್ ಮನ್ಪೆರ್. ಫ್ಯಾಮಿಲಿಡ್ಲ ಕೆಲವೆರ್ ಮಲ್ಪೆರ್ ಕೆಲವೆರ್ ಹೇಟ್ ಮನ್ಪೆರ್. ಇಪ್ಪಡ್ ನಿಕ್ಲೆನ ಸಪೋರ್ಟ್ ಒಂಜಿ ಇಂಚನೆ ಏಪೋಗ್ಲ ಇಪ್ಪಡ್ ಆತೆ. ಯಾನ್ ನನಲ ಎಡ್ಡೆಡ್ಡೆ ವೀಡಿಯೋಸ್ ಮಲ್ಪಡುಂದೆ ಮೊಬೈಲ್ ಎತ್ತುನ ಇಜ್ಜಂಡ ಮೊಬೈಲ್‌ಲ ದೆಪ್ಪರೆ ಇತ್ತಿನ ಮೊಬೈಲ್ ಯಾರ್ದು ಎಂಕ್. ಆಂಡ ವೀಡಿಯೋಸ್ ಮಲ್ಪುನಗ ಒಂಚೂರು ಕ್ಲಾರಿಟಿ ಬೋಡು ಬೊಕ್ಕ ಸ್ಟೋರೇಜ್ ಪೂರ ಬೋಡಾದ. ಅಂಚಾದ್ ಯಾ ಮೊಬೈಲ್ ಪೊಸತ್ ಎತ್ತುನ ಇಜ್ಜಂಡ ದೆಪ್ಪರೆ ಇಜ್ಜಂಡ್. ಈ ಪಿನ್ ಬರರ ಹೆಲ್ಪ್ ಮಂತುನ ಸಿರಿ ಅನ್ನಗ್ ಬೊಕ ಅಶ್ವಿತಾ ಪೂಜಾರಿ ಯಾರೆಗ್ ಈ ವ್ಲಾಗ್‌ಡ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್. ಫಸ್ಟ್ ಇಂದು ಬತ್ತೆಟ್ಟಿಗೆ ಯಾನ್ ಸಿರಿ ಅನ್ನಡಲ ಪಂಡೆ ಅರೆಡಲ ಪಂಡೆ ಎಂಕ್ ಪಿನ್ ಬದ್ದುಂಡ್. ದಾಯೆ ಪಂಡ ಅಕ್ಲ್ ಎಂಕ್ ಹೆಲ್ಪ್ ಮಂತೆರತ. ಅಂಚಾದ್ ಯಾನ್ ಫಸ್ಟ್ ಅಕ್ಲೆಡನೆ ಪನ್ನೆ ಬೊಕ್ಕ ಎನ್ನೊನ್ನಡ ಪಂಡೆ. ಬೊಕ್ಕ ನಿಕ್ಲೆಡ ವ್ಲಾಗ್ ಮಲ್ತ್ ಪನೊಂದುಲ್ಲೆ.
ಇನಿಯೇ ಬತ್ತುನೆ ಇನಿಯೇ ವ್ಲಾಗ್ ಮಲ್ತೊಂದುಲ್ಲೆ ಅತ್ ಎಂಕ್ ಖುಷಿ. ಇನಿಯೇ ಮಲ್ಪೊಗ ಪಂಡ್‌ದ್. ಬೇತೆ ಏಡಲ ಯಾನ್ ಪನರ ಪೋತುಜಿ ಮುಜೇ ಜನಟ. ಅಪ್ಪ ಅಮ್ಮಗ ಎಂತ ಗೊತ್ತಂಡತ್ತ ಅಕ್ಲೆ ದೆತ ಬತ್ತುನೆನ್ ಅಕ್ಲೆನ. ಬುಕ್ಕ ಸಿರಿ ಅಣ್ಣ ಫಸ್ಟ್ ಅಶ್ವಿತಾ ಪೂಜಾರಿ ಅಕ್ಕಗ್ ಪಂಡೆ. ಐತ ಬುಕ್ಕ ಸಿರಿ ಅಣ್ಣಗ್ ಮೆಸೇಜ್ ಇಡ್ ಪಂಡೆ. ಐತ ಬುಕ್ಕ ನಿಕ್ಲೆಡ ವ್ಲಾಗ್ ಉಡ್ಪನೊಂದುಲ್ಲೆ. ನಿಕ್ಲೆ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ನನಾತ್ ಎಡ್ಡೆಡ್ಡೆ ವೀಡಿಯೋ ಮಲ್ಪರೆ ಟ್ರೈ ಮಲ್ಪೆ ಆಂಡ ಕಂಟೆಂಟ್ ದಾಲ ಇಜ್ಜಾಂಡ ಎಂಕ್ ದಾದ ವೀಡಿಯೋ ಮಲ್ಪುನೆಂದು ಆಪುಂಡು. ನಿಕ್ಲೆನ ಸಪೋರ್ಟ್ ಇಂಚನೆ ಇತ್ತಂಡ ನನಾತ್ ಜಾಸ್ತಿ ಜಾಸ್ತಿ ಆವೊಂದು ಇತ್ತಂಡ ಸಪೋರ್ಟ್ ಎಂಕ್ ನನಲ ಎಡ್ಡೆಡ್ಡೆ ವೀಡಿಯೋ ಮಲ್ಪೊಗ ನನಲ ದಾದಾಂಡ ವೀಡಿಯೋ ಮಲ್ಪೊಗ ಅಂದ್ ಪಂಡ್ ಒಂಜಿ ಐಡಿಯಾ ಬುಕ್ಕ ಇಂಟ್ರೆಸ್ಟ್ ಬರ್ಪುಂಡು. ಅಂಚಾದ್ ನಿಕ್ಲೆನ ಸಪೋರ್ಟ್ ಮೇಯ್ನ್ ಬೋಡ್ ಎಂಕ್. ಈತೆಗೆನ್ನೆ ನನ ಈ ಲಾಗ್‌ನ್ ಐಡಿಯಾಗ್ ಎಂಡ್ ಮನ್ಪೆ. ಎಂಕ್ ಸಪೋರ್ಟ್ ಮಂತುನ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಬೊಕ ಎನ್ನ ವೀಡಿಯೋನು ಐನಾತ್ ಸ್ಕಿಪ್ ಮಲ್ಪಂದೆ ತೂಯರೆ ಟ್ರೈ ಮಲ್ಪುಲೆ. ಸ್ಕಿಪ್ ಮಲ್ಪಂದೆ ತೂದು ಎಂಕ್ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಎಂದ್ ಕೆನ್ವೆ. ನನೊಂಜಿ ಲಾಗ್‌ಡ್ ತಿಕ್ವೆ ಎಡೆ ಮುಟ್ಟ ಟಾಟಾ ಬಾಯ್ ಬಾಯ್.